ದೆತೊನ್ಲೆ ದೆತೊನ್ಲೆ. ನನೊಂಜಿ ಬುಡು. ಈ ಪಿಂಕಿ, ಬಲಮ್ಮ, ಕುಲ್ಲು ಮೂಲು ಬಲಮ್ಮ, ಕುಲ್. ಮಸ್ತ್ ನಾಚಿಗೆ ಅಂದತೆ. ಮಸ್ತ್ ನಾಚಿಗೆ ಇಂತ ದಾಕ್ಷಿಣ ಪುರ ಜಾಸ್ತಿ ಪೊಣ್ಣಂಗ. ಪಾತೆರ್ ಪಿಂಕಿ. ಅಮ್ಮ, ಬೇಜಾರಿಜ್ಜಿಡ ಆಯ್ ಒಂಜೇ ಉಲಾಯ್ ಪೋವಾಡು ಜನ ಮುಲ್ಪ ಗುಲ್ಲಾಡು ಅಲ್ಪ ಬುಡ್ಚಿ ಸರಿಯಾಬ್ದು. ಇಂಚಿ ಬಲ ರೋಯ್ತಿ, ಇಂಚಿ ಬಲ, ಇಂಚಿ ಬಲ, ಮೂಲ್ಕುಲ್ ಬಲ. ಒಂಜಿ ಪೊಣ್ಣು ತೂವರೆ ಪೋನಾಗ ಅಂಚೆ ಬರಿಟ ಆಣ್ ಕುಲ್ಲರ ಬಲ್ಲಿ ಬಣ್ಣ ಗೊತ್ತುಜ. Cousin cousin. Cousin ಅಲ್ಪ. ಕಸಿನ್ ಅತ್ತ ಅದಲ್ಲ ಆಪುಜಿ ಅಂಚ ಕುಲ್ಲ. ಪಾತೆರ್ ಪೊಣ್ಣ ಪಿಂಕು. ಪಿಂಕು, ಪಿಂಕು ಪುದಾರ್ ಇರ್ನ? ಪಿಂಕಿ. ಪಿಂಕಿ, ಆ ಪಿಂಕಿ ಪಿಂಕಿ. ಅಂದೆ ಎಂಕ್ ಮೋಕೆಡ್. ಫುಲ್ ಪುದಾರ್, ಫುಲ್ ಪುದಾರ್? ಮಹಾಲಕ್ಷ್ಮಿ ಇಂದಿತ್ತ ಮುಂಚೆ ಮೋಕೆಡ್. ಬಾರಿ ಬಾರಿ. ಪಿಂಕಿ. ಬಾರಿ ಪೊರ್ಲುದ ಪುದಾರ್. ಒಂದು ಬೇಲೆ? ಬೇಲೆ ಮಲ್ತೊಂದುಲ್ಲ ಇಲ್ಲಲ್ದೆ ಬೇಲೆ ಅಲೆ. Work from home. Online online. Online. ಅಂದೆ ರೀಲ್ಸ್ ಪುರ ಮಲ್ಪುನು. ಆ ಇನ್ಸ್ಟಾಡ್ ಪುರ ರೀಲ್ಸ್ ಪನ್ನುದೆ ಪನ್ನುದೆ ಪನ್ನು ಎಂಚಿನ ಪುರ ಮಲ್ಪ ಪನ್ನು. ನಾನು mobile full time ಬಂದು. ಅವು ರೀಲ್ಸ್ ಮಲ್ಪುನಿಯೇ ಅಲೈಕ್ ಗೊಬ್ಬುನು ಪನ್ಪುನು ಅಲೆ. ಮಸ್ತ್ ಫಾಲೋವರ್ಸ್ ಮತ್ತು ಉಲ್ಲೇರಲ್ಲ ಮಸ್ತ್. ವಾಟ್ಸಪ್ ಉಲ್ಲನ? ಈಗ ಯಾನಂತ ಇಲ್ಲಲ್ಲಿ. ಅಂಚತ್ ಅಂಚತ್ ವಾಟ್ಸಪ್ ವಾಟ್ಸಪ್. ನೆತ್ತಿ. ನಾನು. ವಾಟ್ಸಪ್ ಇಜ್ಜಿ, ಫೇಸ್ಬುಕ್ ಉಲ್ಲೆ. ಅಂದಪ್ಪ ಫೇಸ್ಬುಕ್ ಉಲ್ಲಲು ಇನ್ಸ್ಟಾಡ್ ಉಲ್ಲಲು ಏತು ಫಾಲೋವರ್ಸ್ ಉಲ್ಲೇರಲೆಗ್. ಮಮ್ಮಿಗೆ ಕಂಡಪಟ್ಟೆ ಫಾಲೋವರ್ಸ್ ಉಲ್ಲೆ. ಇಜ್ಜಪ್ಪ, ಅಲ್ಲೆಡ್ದು ಇಜ್ಜಪ್ಪ. ರಾತ್ರಿ 2 ಗಂಟೆಗೆಲ್ಲ ಫಾಲೋವರ್ಸ್. ಯಾನ್ ಯಾನ್ ಉಂಡತೆ ಅಲ್ಲ ರೀಲ್ಸ್ ಏತು ಜನ ತೂಪೇರನ್ ತೂಪುನು, ಏತು ವ್ಯೂಸ್ ಗೊತ್ತುನು, ಮಿಲಿಯನ್ ಕ್ರಾಸ್ ಆಪುಂಡು ವ್ಯೂಸ್. ಇಪ್ಪಡು ಬಾಲರಿ ಗೊತ್ತಾವಡಿ ಏತು ಫೇಮಸ್ ಅತ್ತೈ. ಪರ್ಸನಲ್ ಒಂಚೂರು ಪಾತ್ರ ರೈತಂಡು ನಿಕುಲು ಒಂಚೂರು ಪೋಡಚ್ಚಿದೆ ಬಾಲೆ. ಒಂತೆ ಒಂತೆ ಪಂಡ ನಿಕುಲು ಪಿದೈಲ ತಿನ್ಪುಲೆ ಮಾಮ್ ಇರು ಪಿದೈ ಪೋಲೆ. ಯಾನ್ಲ ಬೋಡ. ನಾನು ಜಸ್ಟ್ ಒಂದು 5 ಮಿನಿಟ್ಸ್, 5 ಮಿನಿಟ್ಸ್. ಬಟ್ ಮಲ್ಲೆಜಿ ನಿಕುಲು ಉಲಾಯ್ ಉಲಾಯ್ ಪೋದ್. ಉಲೈ ಬೋಲಿಯಾ? ನಿಕುಲು ಅಂಚೆ ನಿಕುಲು ಉಲಾಯ್ ನಿಕುಲು ಮುಲ್ಲು. ಬೆಡ್ರೂಮ್ ಅಂಡತೆ. ಪೋಡಚ್ಚಿ ಬಾಲೆ ದಾಲ ಮನ್ಪುಜೇರು ಅಲ್ಲ ತೂನಾಗ ಒಂದು ಎಡ್ಡೆ ಜನ ತಲೆಕ್ಕ ತೋಜುವರಲ್ಲ ಬೀಡಿ ಕಂಪನಿ ಪರ ಉಂಡುಕಿದೆ. ಬೀಡಿ ಸುಂದಿಲಕ್ಕೆ ನಾನು ಸುಂದಿ ಜೇಂಡೆ ಯಾವ. ಇಜ್ಜಿ ಬಾಲೆ ಈ ದಾಲ ಪೋಡಿಚ್ಚಿ ಅವ ಪೋದು ಪಾತಿರ್ಲೆ ಅದನಗ ನಮ್ಮಲ್ಲ ಒಂಚೂರು ಪಾತೆ ಕಷ್ಟ ಸುಖ ಪುರ. ಜೊತೆ ಮಾತ್ರ. ಇಂಕೌ ಸೂಪರ್. ಪೋ ಬಾಲೆ. ಫೈನಲೈಸ್ ಮಲ್ಪು. ಇದು ಇದು ಗಾಡಿ ಪೊಸತ್ತು ಬಂದ್ಲಿ. ಬಾಕಿಲ್ ಪಾಡ್ದು ಕೊಲ್ಲೊಡ್ಚಿ ಬಾಕಿಲ್ ಓಪನ್ ಇದು ಕೊಲ್ಲವೆ. ಅದೇ ಮಂಡ ಯಾನ್ ಒಂಚೂರು ಪರ್ಸನಲ್ ಪಾತಿರೋಡು ಮಣದು ಉಲೈ ಬತ್ತೀನಿ. ಈ ತಾರೆ ತಗ್ಗಾದೇ ಉಲ್ಲ ಒಂಚೂರು ಮಿತ್ತು ಮಲ್ಪುಲಿಯಾ. ಅಬ್ಬಾ, ಇತ್ತ ಯಾನೊಂಜಿ ಸರಿತೀವಿ ಬಾರಿ ಪೊರ್ಲುದ ತೆಲಿಕೆ. ಅವ ಹಿಂಗೆ ಹಾಕಲ್ ಮತ್ತೆ ಇತ್ತಿರತ್ತೆ ಎಡ್ಡೆ ಆಯ್ಚಿ. ನಾನು ಎಂಕ್ಲು ಅಂಚನೆ ಎಂಕ ಅವು ಯಾನ್ ಯಾನ್ ಪಂಡ ಕೆಲವು ಸರ್ತಿ ಪಂಡರು ಪಂಪೆ ಪಂಡನ. ಮಲ್ಲೆ. ಬೇಜಾರು ಜೊತೆ ಏಕವಚನ ಲೆಪ್ಪುಲೇತಿ. ಎಂಕ್ ತೊಂದರೆ ಇಜ್ಜಿ. ತೊಂದರೆ ಜೊತೆ ಪುದರ್ ಇಂಚಿನ ಮಂಡ? ಪಿಂಕಿ. ಪಿಂಕಿ, ಎಡ್ಡೆ ಪುದರ್, ಎಡ್ಡೆ ಪುದರ್. ಯಾನ್ ಪಿಂಕು ಬಣ್ಣದ ಲೆಪ್ಪುಲಿಯಾ? ಎಂಚಲ ಲೆಪ್ಲಿ ಇರ್ನ ಇಷ್ಟ. ಅಂಡ ಪಿಂಕಿ ಪಿಂಕು ಒಂಜೆ ಲೆಕ್ಕ ಆಪುಂಡವು. ಮಲ್ಲೆಜಿ ಒಂಜಿ ವರ್ಡ್ ಅಂಚಿಂಚ. ಅಂಚಿಂಚ ಆಪುಂಡು. ನಿಕ್ ಪೊಣ್ಣು ತೂವರೆ ಯಾನೇ ಫಸ್ಟಾ? ಪೊಣ್ಣು ತೀಯರೆ ಈರೊಂಜಿ ಕರೆಕ್ಟ್ ಬಂಡಲ್ ಮಾತೆಲ್ಲ ಬಂದ್ಬಿಟ್ಟು ಪೊಣ್ಣು ತೀಯರ ಪೋಯರಜ್ಜ ಪೊಣ್ಣು ತೀಯರೆ ಪೊಣ್ಣು ಪೊಣ್ಣನ್ ತೀಯರ ಪೋಯರೆ ಏನ ಸುಮಾರು ಜನ ತೀಯರ ಬೈದಿರಿ. ಕೆಲವರು ಮತ್ತೆ ಬನ್ನ ಬರ್ಪಿನ ಪೆಟ್ಟು ತೋಜುಂಡು ಎಲ್ಲೆನೆ ಫಿಕ್ಸ್ ಆಪುಂಡು ಫಿಕ್ಸ್ ದಾಲಜ್ಜಿ ಎಂಕುಂದುವೆ ಬೇಲೆ ಬನ್ನಗ ನೇನು ಪತೊಂಬರ್ಪುನಿ ದೀಪುನಿ ಮೋನೆ ತೂಪುನಿ ಕುಲ್ಲುನಿ ಬಕ ಕೇನ್ನಿ ಅಲ್ಲಿ ಡ್ಯಾಂಕ್ಸ್ ಡ್ಯಾಂಕ್ಸ್ ಮಲ್ಪುವಲೆ ಅಲ್ಲಿ ಪದ್ಯ ಪನ್ಪಲೆ ಅಲ್ಲಿ ಓವು ಕಲ್ತದಾಲ್ ಅಲ್ಲ ಡಿಗ್ರಿ ಆತಂಡೆ ಒಂದುವೇ ಕೇಣಿ ಆ ಪ್ಲೇಟನ್ನು ಮುಗಿಪುನಿ ಸರ್ತ ಪೋಪುನಿ. ಒಂದು ಕೆಲವರಿಗೆ ಎಂಚಿನ ಅಂದ್ ಕೇಂಡ ಕೆಲವರಿಗೆ ಆನ್ ಹೈಟ್ ಕಮ್ಮಿ ಆಯನ್. ಚೂರು ಕಮ್ಮಿ ಆಂಡವು. ಹಾಂ. ಅಟ್ ಎಂಕ್ ಎಂಕ್ ಖುಷಿ ಆಂಡು. ಏ ಆಯ್ತಾನೆ ನಾನು ತುಂಬೊಂದು ಪೋಯರುಂಡು ಇಜ್ಜತೆ ಡಿಗ್ರಿ ಅಲ್ಲಿ ಕಲ್ತದ್ದು ಬೇಲೆ ತಿಕ್ಕಂಡಾವು ಇತ್ತೆ ಡಿಗ್ರಿ ಕಲ್ತಿನಾಗ್ಲಿ ಏತ್ ಜನ ಇಲ್ಲ ಅಲ್ಲಿ ಜೇರಿ ಅದೇ. ಪಿಂಕು. ಇರೊಂಚೂರು ಕೈ ಹಂಚಿದಿಲ್ಲ, ಎಕಾಡ್ದಿಂಚಿ ಇಂಚಿ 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 ಬರೊಂದುಂಡು ಅವು ಎಡ್ಡೆತ್ತು. ಅವು ಪಂಡ ಬೀಡಿದ ಕಟ್ಟ ಕೈ ಪಡೆದ ಅಭ್ಯಾಸ ಅವು. ಅವು ಒಂದು ಕಟ್ಟ ಬೇತೆ, ಆ ಕಟ್ಟ ಹತ್ತು ಬೀಡ್ದ ಕಟ್ಟ ಹತ್ತು ಅವೇ. ಉಪ್ಪಾಡು ಉಪ್ಪಾಡು ಪಿಂಕು. ಕನಕದ ಕಟ್ಟದ ಲೆಕ್ಕ ಉಂಡು ತೊಜ್ಜೆ. ಅದು ಪಿಂಕು ಒಂಜಿ ಖುಷಿ ಆಂಡ್ ಇಂಕ್. ನದಿ. ಈ ಇದೆಲ್ಲ ಜಾಸ್ತಿ ಮೇಕಪ್ ಮಲ್ಪ ಜೊತ ಇಂಕ ಅವು ಭಾರಿ ಖುಷಿ, ಭಾರಿ ಖುಷಿ. ಹೆವಿ ಮೇಕಪ್ ಮಲ್ಪರೆ ಬಲ್ಲಿ ಬೊಕ ಮೋನೆಡ್ ಲೈನ್ಸ್ ಬೂರ್ನು. ಅದೇ. ಜನಕ್ಕೂ ಲೈನ್ ಪಾಡುವಿರವು ಬೇತೆ, ನಮ್ಮ ಆಟೋಮೆಟಿಕ್ ನಮ್ಮ ಮೋನೆಡೆ ಲೈನ್ಸ್ ಬೂರ್ನು. ಈ ಒಂದು ಕೆಂಪುದ ಸೀರೆ ಎಡ್ಡೆ ತೋಜುಂಡು. ಅವು ತೋಜುಂಡು. ಎಡ್ಡೆ ತೋಜುಂಡು, ಎಡ್ಡೆ ತೋಜುಂಡು. ಬೊಕ್ಕ ಆರು ಎಡ್ಡೆ ಉಂಡು. ಕೆಲವರಿಗೆ ಅಂಚನೆ ತೂನ ಫಸ್ಟ್ ತೂಪುನತಿ, ಫಸ್ಟ್ ತೂನ ಪೂರ ಇಷ್ಟ ಆಪುನು. ಓ ದಿನಾಲ ನೇನೆ ತುತ್ತುಂಡ ಇರೆಗ್ಲ ಬುಡಿ ಇರವುದಾ ಗಲಿಗಲಿಗೆ ತಲೆ ಮುನ್ ಪುಡಿಂಚುನಿ ಅವ ಎಂಚಿ ರೋಗ ಒಕ್ಕಡೆ. ಅತ್. ತೇರಿ ಮೇರಿ ತೇರಿ ಮೇರಿ ತೇರಿ ಮೇರಿ ಕಹಾನಿ, ತೇರಿ ಮೇರಿ ತೇರಿ ಮೇರಿ ತೇರಿ ಮೇರಿ ಕಹಾನಿ. ಕೈ ಬೊಲ್ತು ಬೇಡೆ ಹೌದಾ? ಅದೇ ಕೈ ಇಂಚಿ ಕನಪುನಿ. ಆತು ಖುಷಿ ಅದು ಎಂಕ್ ಅದು ಇಮೋಷನಲ್ ಅದು ಟಚ್ ಮಲ್ಪರೆ ಬತ್ತೆ. ಕಂಟಿನ್ಯೂ ಕಂಟಿನ್ಯೂ ಕಂಟಿನ್ಯೂ. ತೇರಿ ಮೇರಿ ತೇರಿ ಮೇರಿ ತೇರಿ ಮೇರಿ ಕಹಾನಿ, ತೇರಿ ಮೇರಿ ತೇರಿ ಮೇರಿ ತೇರಿ ಮೇರಿ ಕಹಾನಿ. ಅವಲೇ ಉಲ್ಲಾರು, ಕಂಟಿನ್ಯೂ ಮಲ್ಪುಲೆ ನೆಕ್ಸ್ಟ್ ಲೈನ್. ಆ ಸಿಂಗರ್ ಆತೆ ರಡ್ಡೆ ಲೈನ್ ಪಂತೀನಿ ಐದು ತುಂಬ ಆರೇ ಪೋತು ಜರುಬಕ ಅಂದೆ ಪೋಪುನಿ ಆರು ಪೋತುವೆರ್ನೆ ಅಲ್ಲ ಪೋತುವೆ. ಓ ಅಂಚ ಒಕ್ಕ ಇರಕ್. ಇರೇ ಸಿಂಗರ್ ಇರ್ ಗೊತ್ತಾಂಡಿ? ಸಿಂಗರ್. ಬೆಸ್ಟ್ ಸಿಂಗರ್ ಗೊತ್ತುಂಡಿ? ಆರು ಓಲಿತ್ತೀನಿ ಗೊತ್ತುಂಡಿ? ಮುಲ್ಪ ಮಾತತ್ತು ಆರು ರೈಲ್ವೆ ಸ್ಟೇಷನ್ ರೋಡ್ ಸೈಡ್ ಇತ್ತೀನಿ. ರಾನು ಮಂಡಲ್. ಓ ರಾನು ಬಂಡಲ್ ಯಾಪೆ ಅವು ಬಜಿ ಬಂಡಲ್ ಅವು. ಈ ಅಂಚ ಪಂಡ್ರೆ ಬಲ್ಲಿ ಏರಿಯಾಡ ವಾವಾ ಕಂಟ ಉಂಡು ಒಂದು ಏರಿಯಾ ಗೊತ್ತು ತಿಗಲೆ ಕಂಟ ಈರು ಫಿಲ್ಮ್ ತುಪ್ಜಾರೆ. ಅಂತೂ ಪ್ಯಾನ್ ಖಾಲಿ ಇಂಗ್ಲಿಷ್ ಮಾತ್ರ ಅವು ರಾತ್ರಿ 12 ಗಂಟೆ ಹಿಡ್ದು. ಬೊಡ್ಚಿ ಅವು ಪಾಡು. ಅದು James Bond, James Bond. James Bond ಲೈನೇ ಮಲ್ಪುನತಿ ಅವ ಮತ್ತೆ ಬೊಡ್ಚವು.